ಕುರಿ ಹಾಕಿದಿನ ಅನುಭವ ಇತ್ತಿನಾರು ಮಸ್ತ್ ಜನಕ್ಕೆ ಪಿಲಿವೇಷದ ಸ್ಟೆಪ್ಸ್ ಪಂದು ಕೊಡ್ತಿನಾರು ಅಂಚನೆ ರೋಹನ್ ತೊಕ್ಕೊಟ್ಟು ಕಬಡ್ಡಿ ಆಟಗಾರೆ ಕಬಡ್ಡಿ ತೀರ್ಪುಗಾರೆ ರಾಜ್ಯ ಮಟ್ಟದ ಡ್ಯಾನ್ಸರ್ ಆರ್ ಅಂಚಾದೈತೆ ಪಿಲಿವೇಷಡ್ ಬರ್ತಿನ ಸ್ಟೆಪ್ಸ್ ಡ್ಯಾನ್ಸರ್ ಆಯ್ನಾರೇ ಗೊತ್ತುಂಡು ಪಿಲಿವೇಷ ಒಂಜಿ 10-20 ವರ್ಷ ಪಿಲಿವೇಷ ಪಾಡ್ದಿನಾರ ಪಿಲಿವೇಷ ಪಾಡ್ದ ಅನುಭವ ತೀರ್ಪುಗಾರರಾದ ಪೋದು ಅನುಭವ ಅಂಚನೆ ರೆಫ್ರಿ ಆದ ಕ್ರೀಡಾ ಕ್ಷೇತ್ರದ ಉಪ್ಪುನಾರ್ ಅಂಚಾದ ಈ ತೀರ್ಪುಗಾರಿಕೆದ ಕ್ಷೇತ್ರಗೆ ಪೂರ ಅನುಭವ ಇತ್ತಿನಕಲು ಒಟ್ಟು ಸೇರೊಂದು ಈ ತೀರ್ಪು ಒರಿಯ ಕೊರ್ಪಿನ ತೀರ್ಪತ್ತೆ ಇಂಕುಲು 4 ಜನ ಒಟ್ಟು ಸೇರ್ದು ಕೊರ್ನಂಚಿನ ಸರ್ವಾನುಮತದ ತೀರ್ಪು ಸುರುಕು ವೈಯಕ್ತಿಕ ಬಹುಮಾನದ ಕಪ್ಪು ಹುಲಿ ಬ್ಲ್ಯಾಕ್ ಟೈಗರ್ ಒಂದು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಕೋಡಿಕಲ್ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಾಸೆ ದಕಲು ಒಳ್ಳೆಯ ತಾಸೆ ದಕಲು ಕೂಡ ನಮ್ಮ ಬ್ಯಾಂಡ್ ದಕಲು ಕಪ್ಪು ಹುಲಿ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಚಪ್ಪಾಳೆ ಜೋರಾಗಿ ಬರಬೇಕು. ಎಕಡೆ ಅಕುಲು ನಲ್ತೇರು ನಲ್ತಿ ಬೊಕ್ಕ ಅಕಲ್ಡ ಪಾತ್ರೆ ಕತೆ ಮಲ್ತ ಅಂಡ ಆ ಕಲಾವಿದೆ ಏರು ఆయన పుదరెంచ ఆ మాహితి నాకు ఎక్కడ పట్టుండ్రాయి అన్న పుదరెంచ అక్షత్ పంద్ ఓలు ఊరు ಉಡುಪಿ ಉಡುಪಿ ಏತ್ ವರ್ಷ ದಿಂಚಿ ಪಿಲಿ ನಾಲ್ತೊಂದಲ್ಲ ಎನ್ನ 17 ವರ್ಷ ಉಡುಪಿದ ಮೇತ ಪಿಲಿ ನಾಲ್ ಪೋರ ಉಡುಪಿಲ್ಲ ಮನ್ಪ ಮರಕಾಲು ಕುಣಿತ ಪೂರ ಮನ್ಪ ಎಕಡೆ ಹೋಗ್ಪುರ ಮಲ್ತಾರೆ ಮರಕಾರದ ಬೊಕ್ಕ ಕೆಲವು ಮತ ಬಂದು ಮರಕಾರ ಕಟ್ಟೊಂದು ಪಲ್ಟಿ ಮಲ್ತಿನ ಅಂಚಿನ ಪಿಲಿ ಪುದರೆಂಚವಣ್ಣಿ ಅಕ್ಷತ್ ಅಕ್ಷತೆಗೆ ಒಂಜಿ ಜೋರಾದೆ ತಾಟಿ ಬಟ್ಟದು ಅಭಿನಂದನೆ ಕೊರ್ಲೆ ಪುತ್ತೂರ್ದ ಪಿಲಿ ಬರ್ಬದ ಪುತ್ತೂರ್ದ ಪಿಲಿಗೊಬ್ಬುದ ಬ್ಲ್ಯಾಕ್ ಟೈಗರ್ ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತಂಡದ ಅಕ್ಷತ್ ಪುತ್ತೂರಿನ ಶ್ರೇಷ್ಠ ಕಪ್ಪು ಹುಲಿ ಪಂದ್ಯ ಶ್ರೇಷ್ಠ ಕಪ್ಪು ಹುಲಿ ಟ್ಯಾಲೆಂಟ್ ಟೈಗರ್ ಅರ್ನ ಪುದರ್ ಒಂಜಿ ಬರೆದಿಲೆ ಎರಡಲ್ಲ ಪುದರ್ ಪುದರ್ ಅಕ್ಷತ್ ಅಂದ ಒಂಜಿ ಒಂಜಿ ಎರಡು ಬರೆದಿವರು ಪುದರ್ ಒಂಜಿ ಬರೆದಿಲ್ಲವೇ ಕಪ್ಪು ಹುಲಿ ಅಕ್ಷತ್ ಅಕ್ಷತ್ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ವಿಜಯ ಸಾಮ್ರಾಟ್ ತಂಡದ ಸದಸ್ಯರ ದಯವಂತದ ಪುದರ್ ನೊಂಜಿ ನೋಟ್ ಮಲ್ತದ ಇವಡೊಂದು ಇನ್ನ ತಿರುಮತ್ತೊಂದುಲ್ಲ ಸರಿ ಅಲ್ಪ ಮಲ್ತೊಂದುಲ್ಲ ಮಾಧ್ಯಮದ ಕಲೆ ಕೊರಿಯರೆ ವೈಯಕ್ತಿಕ ಪುದರ್ಲು ಬೋಡ ಹಾಕೊಂಡು ತಂಡದ ಪುದರ್ದೊಟ್ಟಿಗೆ ದಯ ಮಲ್ತದ್ದು ಮರಿ ಹುಲಿ ಪಿಟ್ಟಿ ಪಿಲಿ ಕಿನ್ನಿ ಪಿಲಿ MFC ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಶೌರ್ಯ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ MFC ಟೈಗರ್ಸ್ ಕಿನ್ನಿ ಪಿಲಿ ಶೌರ್ಯ ವೇದಿಕೆಗೆ ಆಗಮಿಸಬೇಕು. ಚಪ್ಪಾಳೆ ಶೌರ್ಯನಿಗೆ. ಐಟ್ ಸೈಜ್ಡ್ ಎಲ್ಲಿ ಎತ್ತಿನ ಸೈಜ್ಡ್ ಎಲ್ಲಿ ಎತ್ತಿ ಇರುವೆರಿತ್ತೇನೆ ಐಟ್ ಸೈಜ್ಡ್ ಎಲ್ಲಿ ಎತ್ತೆ ಶೌರ್ಯ ನಿಜ ವೇಷಡ್ ಬತ್ತೆ ಪಂದ್ಯ ಶ್ರೇಷ್ಠ ಮರಿಹುಲಿ. ಒಂದು ನಿಮಿಷ. ಶೌರ್ಯ ಎತ್ತನೇ ಕ್ಲಾಸ್ ಅಮ್ಮ? ಮೂಜಿನೇ. ವಾಶಾಲೆ? SDMC ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಾಲೆ. ನಿಕ್ಕಿ SDMC ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಾಲೆ. ಓಲವು ಶಾಲೆ ಉಪ್ಪುನು ಮಂಗಳೂರು ದಂಬೇಲ್ಡ್ ಉಪ್ಪುನು ನಿನ್ನ ಇಲ್ಲೋಲು ದಂಬೇಲ್ಡ ನಿಕ್ಕೇರು ಪಿಲಿ ಕಲ್ಪಾಯಿನಿ ತರುಣ್ ಸರ್
ತರುಣ್ ಸರ್. ಒಳ್ಳೆರು ತರುಣ್ ಒಳ್ಳೆರು ಉಳ್ಳೇರಾ ಈ ಫಸ್ಟ್ ಟೈಮ್ ಪಾಡ್ನಾ ಏಪ ಪಾಡ್ರೆ ಶುರು ಮಾಡ್ದ ಇತ್ತ ಎತ್ತನೇ ಕ್ಲಾಸಿ ಮೋಜಿನೆ ಎತ್ತನೇ ಕ್ಲಾಸ್ ರೂಪನಾಗ ಪಾಡ್ದ UKG UKG ಪಾಡ್ದನಾ ಪಲ್ಟಿ ಹಾಕರೆ ಯಾರು ಕಲ್ಪಾಯಿನಿ ಪಲ್ಟಿ ಹಾಕರೆ ಏನೇನು ತೂತು ಕಲ್ತೀನಿ ಪಲ್ಟಿ ಹಾಕುನ ಏರವು ಪೊಪ್ಪನ ಅಲ್ಲ ಪಲ್ಟಿ ಹಾಕುವರ ಪೊಪ್ಪ ಕಲ್ಪಾಯಿನಿ ತರುಣ್ ಗೊಂಜಿ ಅಭಿನಂದನೆ ಕೊರ್ಲೆ ತಾಸೆ ಬಟ್ಟೋಲಿ ಆಮೇಟ್ ನಲ್ತೊಂದು ಬೋಡು ಪುತ್ತೂರಿನ ಪಿಲಿಗೊಬ್ಬು ಪಂದ್ಯಶ್ರೇಷ್ಠ ಮರಿಹುಲಿ ಶೌರ್ಯ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ MFC ಟೈಗರ್ಸ್ ನ ಶೌರ್ಯನಿಗೆ ಬರಲಿ ಜೋರಾದ ಚಪ್ಪಾಳೆ. ಶಬಾಷ್ ಪಿಟ್ಟಿ ಬಿಲಿ ಬಂಡ ಪಿಟ್ಟಿ ಬಿಲಿ ಬೆಳೆವ ಸಿರಿ ಮೊಳಕೆಯಲ್ಲಿ ಒಂಜಿ ಪಿಲಿವೇಷದ ಮುಡಿ ಹಾಕು ನೆಟ್ಟೆ ಮುಡಿ ಹೊಡೆದ ಪಿಲಿವೀರ ಈ ಬಹುಮಾನ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟ್ರೂಪ್ ಪುತ್ತೂರು. ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟ್ರೂಪ್ ಪುತ್ತೂರು. ಒಂದು ನಿಮಿಷ ಯಾಕಡೆ ವೇಷಡಿತ್ತೇರಿ ಗುರ್ತ ದಿಕ್ಕುಜಿ ಈ ಕೂಟಡ್ ಎತ್ತರದ ಪಿಲಿ ಬಂಡ ಒಂದು ನಾನು ಎತ್ತರದ ಕೆಳಗೆ ಪಿಲಿ ಒಂದು ಆಕರೆ ಬೊಕ್ಕಲ ಬಂಗ ತರ ಕಡಪ ಹೋಡವು ಕುದುರೆ ಚಣ್ಣೇರ್ನ ಧನುಷ್ ಓಲು ಇಲ್ಲಿ ಕೈಕಂಬ ಪೊಳಲಿ ಕೈಕಂಬ ಏರಿರ್ನ ಗುರು ಎಂಕ್ಲು ಕಲ್ತದ ಚಿಲಿಂಬಿಡು ಪಾಡೊಂದು ಪುನಃ ಸ್ಟಾರ್ಟ್ ಮಾಡ್ತ ಅಂಚ ಫ್ರೆಂಡ್ಸ್ ನಾಕು ಮತ್ತೆ ಕಲ್ಪಾಯ ಕುರಿಮಿನಿ ಹಾಕಿದಾರ ಇಚ್ಚಿ ಕುರಿ ಹಾಕಿದ್ರೆ ತೂತಾರ ತೂತೆ ಏರಿನ ತೂತಾರ ತೂತಿನ ಲಾಸ್ಟ್ ಅಶೋಕ್ ರಾಜ್ ಕಾಡಬೇಕು ಅಕ್ಕಲ್ ನಂಗೆ ತೂದಿತ್ತೆ ಬೇತೆ ಮುಡಿ ಏತ್ ಸಲ ಹಾಕಿದಾರ ಮುಡಿ ನಂಗೆ ಆಜಿ ವರ್ಷ ಟ್ರೈ ಮಾಡ್ತಾರೆ ಆಜಿ ವರ್ಷದ ದಿಂಚಿ ಟ್ರೈ ಮಂತೊಂದುಳ್ಳೇರು ತುಲೆ ಇನಾಮು ಸುಲಭದ ದಿಕ್ಕುಜಿ ಆಜಿ ವರ್ಷದ ದಿಂಚಿ ಪರಿಶ್ರಮ ಪಡೆಯಿನ ಧನುಷ್ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟ್ರೂಪ್ ಪುತ್ತೂರ್ದ ಧನುಷ್ ಮುಡಿ ಹೊಡೆದ ಪಿಲಿವೀರ ಕರಿನ ವರ್ಷದ ಪಿಲಿಗೊಬ್ಬುದ ಸಂದರ್ಭಡ್ ಒಂದು ವಿಶೇಷ ಆಕರ್ಷಣೆಯಾದ ಅಪ್ಪೆ ಪಿಲಿಕುಲೆನ್ ಪುರ ತುಯ್ಯ ಅಪ್ಪೆ ಪಿಲಿಕುಲೆಗೆ ವಿಶೇಷ ಬಹುಮಾನ ಕೊರಡು ಪನ್ಪಿನ ಅಪೇಕ್ಷೆ ಸಹಜರೇಕ್ಲೇನ ಅಪ್ಪೆ ಪಿಲಿ ಇಡೀ ಕೂಟಡ್ ಲಕ ತೋಜು ನಂಟಿನ ಪಿಲಿ ಆ ಅಪ್ಪೆ ಪಿಲಿ ಬಹುಮಾನ SKB ಟೈಗರ್ಸ್
ಕುಂಪಲ, ಸ್ವಾಮಿ ಕೊರಗಜ್ಜ, ಪ್ರವೀಣ್ ಕುಂಪಲ ಉಳ್ಳೇರು ನಮ್ಮ ಅನ್ನ ಊರ್ದ ಬಿಲಿ. ಇಂದು ಹೊಸ ಪಿಲಿ ನಮ್ಮ ಕಾಂಡೆಡ್ದು ಬಯ್ಯ ಮುಟ್ಟ ಎನ್ಮ ತಂಡಲಿತ್ತ 15 ಎಂಟ್ಲಿ ಏತು ಪಿಲಿ ಅಂಡ್ ಒಂಜಿ ತಂಡಡ್ 15 ಅಂಡ ಎನ್ಮ ತಂಡಡ್ 15 ಎಂಟ್ಲಿ 120 15 ಅಪ್ಪೆ ಪಿಲಿ ಕುಲಿತ್ತಂಡು ಆಂಡ ಈ ಪಿಲಿ ನಮ್ಮ ಏರ್ಲ ಎಕಡು ತೂತಿಜ ಅವು ಎಕಡದ ಪಿಲಿ ಮೈಟ್ ಪೂರ ಪರ್ತಿ ಅಂಟ ಅದಿತ್ತೀರ ಇತ್ತೆ ಪೂರ ಪರ್ತಿ ದೆತ್ತದು ತುಲೆ ಆ ಪರ್ತಿ ಅಂಟ ಒಂದೇನು ದುಂಬು ಎಂಚೆ ಇತ್ತಂಡು ಇತ್ತ ಈ ವೇಷ ಒಂದು ನಿಜ ವೇಷ ಒಂದು ನಡು ವೇಷ ಪುದರೆಂಚಣ್ಣ ರಂಜಿತ್ ಓಲಿ ಊರು ಕುಂಪಲ ಕುಂಪಲ ಊರೇ ಕುಂಪಲ ನೆರನ ಕೈ ತಡಿತ ಗುರ್ತೊಂಡೆ ಏರು ನಮ್ಮ ಸಸ್ಸನ ಅಲೆ ನಮ್ಮಾರ್ ತುಲೆ ಅರ್ನ ಬಾಯಿಡ್ದು ಬತ್ತಿರ ಸುರುತ ಶಬ್ದ ನಮ್ಮಾರ್. ಅಪ್ಪೆ ಪಿಲಿ ಒಂದು ಅಪ್ಪೆ ಪಿಲಿ ಎಷ್ಟು ಸಲ ಪಾಡ್ದಾರೆ ಸುಮಾರು ಮಸ್ತ್ ಸಲ ಪಾಡ್ದಾರೆ ಬೊಕ್ಕ ಈ ನಮ್ನೆದ ಬಣ್ಣಗಾರಿಕೆ ಒಂದು ಏರ್ ಬಣ್ಣಗಾರಿಕೆ ಏರು ಮಾಡ್ತೀನಿ ರೀ ನಮ್ಮ ಮೇರು ಶರತೇರು ಒಂದು ಶರತೇರು ಶರತ್ತೇರು ಅಪ್ಪೆ ಪಿಲಿ SKB ಟೈಗರ್ಸ್ ರಂಜಿತ್ ಒಂಜಿ ತಾಟಿ ಬಟ್ಲೆ ತಾಸೆಲ್ಲ ಬಟ್ಟೋಲಿ SKB ಟೈಗರ್ಸ್ ಕುಂಪಲ ಪಂದ್ಯ ಶ್ರೇಷ್ಠ ತಾಯಿ ಹುಲಿ ಅಪ್ಪೆ ಪೀಡಿತ ಬಹುಮಾನ ಕೊರ್ದಾಡು. ನನ್ನ ಪುತ್ತೂರ್ದ ಪಿಲಿ ಪುತ್ತೂರ್ದ ಪಿಲಿ ಪುತ್ತೂರ್ದ ಪಿಲಿ ಪುತ್ತೂರ್ದ ಪಿಲಿ ಬಹುಮಾನ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಪುತ್ತೂರ್ದ ಪಿಲಿ ಪುತ್ತೂರ್ದನೇ ಪಿಲಿ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು. ಪುತ್ತೂರ್ದ ಪಿಲಿ ಅಣ್ಣ ಪುದರೆಂಚ ಯತಿಕ್ ಓಲು ಊರು ಕೋಡಿಗೆರೆ ಕೋಡಿಕೆರೆ ಓಲು ಸುರತ್ಕಲ್ ಸುರತ್ಕಲ್ ಕೋಡಿಕೆರೆ ಇರ್ನ ತಂಡ ಪುತ್ತೂರು ಕಲ್ಲೆಗಡೆ ಇರ್ ವಾವ ತಂಡದ ಪುರ ಪಿಲಿ ಮಾಡ್ತಾರೆ ಕೋಡಿಗೆರೆ ಬೊಕ್ಕ ಕಲ್ಲೆಗ ಕಾಂಪಿಟೇಷನ್ ಕಲ್ಲೆಗ ಕರಿನ ವರ್ಷ ಬೈದಾರೆ ಇರು ಮೂಲು ಇಡೆ ಬೈದಾರ ಒಂಜಿ ತಾಟಿ ಬಟ್ಲೆ ಪುತ್ತೂರು ಪಿಲಿ ಕಲ್ಲೇಗ ಟೈಗರ್ಸ್ ದ ಯತಿನ್ ಯತಿನ್ ಹರಿವಾಣಡ್ ಕಾಯಿಂದ್ ಇದು ಅವೇನು ತೇಲ್ ಬಗ್ಗದ ದೆಪ್ಪು ನಂಚಿನ ಚಮತ್ಕೃತಿದ ಪಂಥ ನಾಣ್ಯ ತೆಗೆದ ಹುಲಿ ಪ್ರವೀಣ ಒಂದು MFT ಮಂಗಳೂರು MFT Mangalore Friends Tigers
MFT ಮುಳಿಹಿತ್ಲು. ಲಕೀಶ್ ಬಾರಿ ಲಕ್ಕಿದ ಈಶ ಲಕ್ಕೀಶ ಅಂದ ನಾಣ್ಯ ಕಾಯಿನ್ ದೆತ್ತದು ಆ ತೇಲು ಬಗ್ಗದೆ ಆ ಕಾಯಿನ್ ತೋಜಾದು ಐದು ಪಕ್ಕ ತಟ್ಟೆಲ್ಲ ಚುಚ್ಚುದು ಲಕ್ಕಿನಂಚಿನ ಸ್ಟೈಲ್ ಎಲ್ಲ ಪಾರಿ ಪೋರ್ಲಿತ್ತಂಡು ನಾಣ್ಯ ತೆಗೆದ ವೀರ ಲಕೀಶ್ MFT ಮುಳಿಹಿತ್ಲು. ಅಭಿನಂದನೆ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಲಕೀಶ್ ಮೇರೆಗೆ ಅಭಿನಂದನೆ. ಜೋರಾದ ಚಪ್ಪಾಳೆಯಲ್ಲಿ ನಾಣ್ಯ ತೆಗೆದ ಹುಲಿ MFT ಲಕೀಶ್. ಇತ್ತೆ ನನವರ ತಾಸೆಕೆ ನೋಡಿದ್ದೆ. ಆ ತಾಸೆಕೆಯನ್ನು ತಾಸೆ ಬಂಡ ಇಡೀ ಹಿಮ್ಮೇಳ ಐಟ್ ತಾಸೆ ಬೇತೆ ಬ್ಯಾಂಡ್ ದಕ್ಕಲು ಬೇತೆ ಅಂದಿಜ್ಜಿ ಸ್ಯಾಕ್ಸೋಫೋನ್ಲ ಇತ್ತಂಡು ಕೊಂಬು ಇತ್ತಂಡು ಹಿಮ್ಮೇಳ ಬಳಗ ಈ ಇನಾಮು ಗೆಂದಿನ ತಂಡ ಕ್ರಮ ಸಂಖ್ಯೆ 7 ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಟೀಮ್ ಕಲೆಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು. ಟೀಮ್ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ಜೋರಾದ ಚಪ್ಪಾಳೆಯಲ್ಲಿ ಉತ್ತಮ ವಾದ್ಯದ ತಂಡ ಈ ವೇದಿಕೆಯಲ್ಲಿದೆ. ತಮಗೆ ಅಭಿನಂದನೆಗಳು ಹಾಗೆ ಕೃತಜ್ಞತೆಗಳು. ನನ್ನ ಗ್ರೂಪ್ದ ಬಹುಮಾನಲು ಬಣ್ಣ, ಧರಣಿ ಮಂಡಲ, ಪ್ರವೇಶ ನಿರ್ಗಮನ ಈ ವಿಭಾಗದ ಮೂಜಿ ಬಹುಮಾನ ಕೊರ್ರೆ ಉಂಡು.
ಈ ಮೂಜಿ ವಿಭಾಗದ ಬಹುಮಾನಲ ಒಂಜೇ ತಂಡಗೆ ಪೋತುಂಡು. ಬಣ್ಣ, ಧರಣಿ ಮಂಡಲ, ಪ್ರವೇಶ ಬೊಕ್ಕ ನಿರ್ಗಮನ. ಕ್ರಮ ಸಂಖ್ಯೆ 4 ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು. ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟು ಪುತ್ತೂರು. ಪುತ್ತೂರ್ದ ಪಿಲಿಗೊಪ್ಪದ ಉತ್ತಮ ಬಣ್ಣಗಾರಿಕೆದ ತಂಡ ಬಣ್ಣಗಾರಿಕೆ, ಧರಣಿ ಮಂಡಲ, ಉತ್ತಮ ಬಣ್ಣಗಾರಿಕೆಯ ತಂಡ ವೇದಿಕೆಯಲ್ಲಿದೆ. ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟು ಪುತ್ತೂರು. ಚಪ್ಪಾಳೆ ಬನ್ನಿ. ಬಣ್ಣ, ಧರಣಿ ಮಂಡಲ, ಪ್ರವೇಶ ಬೊಕ್ಕ ನಿರ್ಗಮನ. ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟು ಪುತ್ತೂರು. ಉತ್ತಮ ಬಣ್ಣಗಾರಿಕೆ, ಉತ್ತಮ ಪ್ರವೇಶ ಹಾಗೆ ನಿರ್ಗಮನ. ಅದೇ ರೀತಿಯಲ್ಲಿ ಶಿಸ್ತಿನ ತಂಡ ಬಹುಮಾನ. ಕ್ರಮ ಸಂಖ್ಯೆ 1 ಶ್ರೀ ದುರ್ಗಾ ಹುಲಿ ಮಂಜೇಶ್ವರ. ಶ್ರೀ ದುರ್ಗಾ ಹುಲಿ ಮಂಜೇಶ್ವರ. ದುರ್ಗಾ ಹುಲಿ ಮಂಜೇಶ್ವರ ಕಾಸರಗೋಡು ಜಿಲ್ಲೆದ ಕೇರಳ ರಾಜ್ಯದ ಪಿಲಿ. ಇನ್ನು ಕಾಂಡನಿಗಳು ಬೇಗ ತಯಾರಾವಡು ಪಂಡದು ಸೂಚನೆ ಕೊರ್ನೆರ್ದ ಹತ್ರ ಮಕ್ಕಳು ಕೋಡೆನೇ ಬರ್ತದೆ. ಕೋಡೆನೇ ಬೈದೇರು, ಕೋಡೆ ಬೈದಿನಕಲು ಇತ್ತೆ ಮುಟ್ಟಲು ಉಳ್ಳೇರು ಮೂಲೆ ಕೋಡೆ ಬೈದಾರೆ. ಮಂಜೇಶ್ವರದ ತಂಡ ಶ್ರೀ ದುರ್ಗಾ ಹುಲಿ ಮಂಜೇಶ್ವರ ಮಕ್ಕಳಿಗೆ ಶಿಸ್ತಿನ ತಂಡ ಒಂಜಿ ತಾಟಿ ಬೊಟ್ಟು ನಿಕಲು ಆ ವಿಶೇಷ ಗೌರವ ಶ್ರೀ ದುರ್ಗಾ ಹುಲಿ ಮಂಜೇಶ್ವರ ಈ ತಂಡಗೆ. ಸರ್ ಅಕಲು ನಾನು ಒಂಜಿ 10 ನಿಮಿಷ ಮುರಣಿ ಬೈದೇರು ಆ ಲೆಕ್ಕಡೆ 2 ದಿನ ಅಕಲು ಪುತ್ತೂರು ಹಿಡಿತಿಲ್ಲ ಕಣ್. ನಾನು ಒಂಜಿ 10 ನಿಮಿಷ ಕರೀಣ ದಾಂಡ ನಮ್ಮೊಟ್ಟಿಗೆ ಇತ್ತಿನ ತಂಡ ಮಂಜೇಶ್ವರದ ತಂಡವರ ಜೋರ್ದ ಕೈತಾಟಿ ಬರಡಕ್ಲೆ. ನನ್ನ 12 ಗಂಟೆಗೆ ಒಂದು 5 ನಿಮಿಷ ಒಪ್ಪುನು ಮಾತ್ರ. ನಮ್ಮ ಫುಡ್ ಫೆಸ್ಟ್ 5ನೇ ತಾರೀಕು, ನಮ್ಮ ಪಿಲಿಗೊಬ್ಬು 6ನೇ ತಾರೀಕು ಅಂಚಾದ ಬಹುಮಾನತ್ತೆ ನಾನೊಂದು 7 ನಿಮಿಷದೊಳಗೆ ಮುಗಿ ಓಡಿದ್ದೆ. ತೃತೀಯ ಬಹುಮಾನ 1 ಲಕ್ಷ ರೂಪಾಯಿದ ಗೌರವಧನದೊಟ್ಟಿಗೆ ಭಾಗವಹಿಸಿನ ಮಾತ ತಂಡಲೆಗ್ಲ 50,000 ರೂಪಾಯಿದ ಗೌರವಧನ ಎನ್ಮ ತಂಡಗಳ ಕೊಡ್ತುಂಡು. ವಿಜೇತ ತಂಡಲೆಗೆ ಪ್ರಥಮ 1 ಲಕ್ಷ, ದ್ವಿತೀಯ 2 ಲಕ್ಷ,
ಪ್ರಥಮ 3 ಲಕ್ಷ, ದ್ವಿತೀಯ 2, ತೃತೀಯ 1 ಲಕ್ಷ ಇತ್ತೆ ಮಾತೆರೆಲ್ಲ ನಿರೀಕ್ಷೆ ಮಲ್ತೊಂದು ಉಪ್ಪುನಂಚಿನ ನನ್ನ ಮೂಜಿ ಉಂಡು ಮುಲು ಪಿಲ್ಲಿ ಮಂಡೇಲು ಒಂದು ವಾ ಕ್ಲಬ್ಗೂ ಪೋಪುಂಡು ವಾ ಊರಿಗೂ ಪೋಪುಂಡು ತೂಕ. ತೃತೀಯ ಬಹುಮಾನ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ಪುತ್ತೂರ್ದ ಪಿಲಿಗೊಪ್ಪು ಈ ಪಂಥದ ತೃತೀಯ ಬಹುಮಾನ ಪಡೆಯುವ ತಂಡ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ತೃತೀಯ ಬಹುಮಾನ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ಆ ಪೆಲಿಕುಲು ಎದುರುಡರ ಕುಲ್ಲೆ ಸಾಲ್ಟ್ ತೋಜಿ ಏರ್ಲ ತೋಜರಿತ್ತೆ ಮಾತ್ರ ಟಿವಿ ಚಾನೆಲ್ ದಕ್ಕಲು ಎದುರುಡು ಯೂಟ್ಯೂಬ್ ಲೈವ್ ಪೋವೊಂದುಂಡು ಅಂಡ ಏರ್ನ ಮೌನೆಲ್ಲ ತಿಕ್ಕುಜಿ ಗುರ್ತ ತಿಕ್ಕುಜಿ ಒಂದು ಸರ್ಕಲ್ ಮಲೆ ಪಿರವಲೆ ಪಿರವಲೆ ನನ್ನ ಪಿರವಲೆ ಕುಲ್ಲೆ ಎದುರು ದಕ್ಕಲು ಕುಲ್ಲೆ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು ಪುತ್ತೂರ್ದ ಪಿಲಿಗೊಪ್ಪು ಪಂಥದ ಮೂಜಿನೇ ಇನಾಮು ಪಡೆಯಿನಂಚಿನ ತಂಡ ಜೋರದ ದಾಟಿ ಬರೋದು ಈ ತಂಡ. ಜೋರಾದ ದಾಟಿ ಬಟ್ಲೆ ತುಮಿನಾಡು ಮುಂದುಲ ಕೇರಳದ ತಂಡ, ಕಾಸರಗೋಡು ಜಿಲ್ಲೆದ ತಂಡ. పిలికులు పోవచ్చు అన్న వేష భారతి నాకు దయమంత ఉంతులే పిలిటి వేష అయితే నాకు తిరుతుడు ఉంతులే పూరా పోర్చి ఎదురు ఎదురు ఉంతులే ఎదురు ఉంతులే కెమెరా గడ్డ వంది లెక్క ఉంతులే వేష భారతి నాకు పూర తిరుతుడు. ನನ್ನ 12 ಗಂಟೆಗೆ 4 ನಿಮಿಷ ಉಂಡು. ದ್ವಿತೀಯ ಬಹುಮಾನ ಪ್ರವೀಣ್ ಕುಂಪಲ ಫೋನ್ ಮಲ್ತಂದು ಏರಿಗೆ ಕುಂಪಲಗ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ. ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಚಪ್ಪಾಳೆ ಜೋರಾಗಿ ಬನ್ನಿ. ದ್ವಿತೀಯ ಬಹುಮಾನದ ವಿಜೇತರು ಪುತ್ತೂರ್ದ ಪಿಲಿಗೊಪ್ಪುದ 2ನೇ ಇನಾಮು ಪಡೆದ ತಂಡ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ.
ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ. ಸೊಲ್ಮೇಲು ಅಣ್ಣ ಕೂಡ ಬರ್ರೆ ಉಂಡು. ವೇಷಧಾರಲು ಪೂರ ದಯಮಲ್ತು ಉಂತುಲೆ ನಾನು ಬರ್ರೆ ಉಂಡು ನಿಖಿಲೆ ಹೊರ ತಿತ್ತುವಲೆ ನನ್ನ 2 ನಿಮಿಷ ಉಂಡು. ಪ್ರಥಮ ಬಹುಮಾನ ಕೊರ್ದು 5 ಪಕ್ಕ ಕೊಡೋರು ಲೆಪ್ಪನಿಗೆಲ್ಲ ತಿರ್ತುವಲೆ ದಯಮಲ್ತದ ಮಾತಿರಲ್ಲ. ನಾನು 2 ನಿಮಿಷ ಉಂಡು. 2 ನಿಮಿಷದ ಉಲೈ ಪ್ರಥಮ ಬಹುಮಾನ ಘೋಷಣೆ ಮಲ್ಪುವ 3 ಲಕ್ಷ ರೂಪಾಯಿ ಇನಾಮು ಗೆಂದಿನ ತಂಡ ದ್ವಿತೀಯ ಬಹುಮಾನ ಪಡೆಯುವ ತಂಡ ಪ್ರಥಮ ಬಹುಮಾನ ಕೊರ್ದು 5 ಪಕ್ಕ ಕೊಡೋರು ಲೆಪ್ಪನಿಗೆಲ್ಲ ತಿರ್ತುವಲೆ ದಯಮಲ್ತದ ಮಾತಿರಲ್ಲ. ನಾನು 2 ನಿಮಿಷ ಉಂಡು. 2 ನಿಮಿಷದ ಉಲೈ ಪ್ರಥಮ ಬಹುಮಾನ ಘೋಷಣೆ ಮಲ್ಪುವ 3 ಲಕ್ಷ ರೂಪಾಯಿ ಇನಾಮು ಗೆಂದಿನ ತಂಡ ದ್ವಿತೀಯ ಬಹುಮಾನ ಪಡೆಯುವ ತಂಡ SKB ಟೈಗರ್ಸ್ ಕುಂಪಲ ಅಕ್ಲೆಗೆ ಚಪ್ಪಾಳೆದ ಅಭಿನಂದನೆ ಸಲ್ಲಡು ಕೃತಜ್ಞತೆ ಅಂಚನೆ ಕಂಗ್ರಾಚುಲೇಷನ್ಸ್ ಇತ್ತೆ ವೇಷಧಾರಲು ಉಂತುಲೆ ಪೂರ ಪೋರ್ಚೇರ್ಲ ನನ್ನ ಪುತ್ತೂರ್ದ ಪಿಲಿಗೊಬ್ಬು
ಕಾರ್ಯಕ್ರಮದ ಸಮಾರೋಪ ಮಾತೆರ್ನ ನಿರೀಕ್ಷೆದ ಯೂಟ್ಯೂಬ್ ಲೈವ್ಡು ನಡುಟು ತೂವಿನ ಕೆಲೆ ಗೊತ್ತಾ ಒಂದು ದಾದ ಕಾಂಡೇಡ್ದು ಬಯ್ಯ ಮುಟ್ಟ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತಿನ ಕೆಲೆಗೆ ಈ ಸಲದ ಚಾಂಪಿಯನ್ ತಂಡವು ಯಾನ್ಪನ್ ಪುಜೀತ ನಿಕುಲೆ ಮಲ್ಲೆ ಓ ಅವನ ಉದ್ದ ಮಲ್ತ ಮಲ್ಲೆ MFC ಮುಳಿಹಿತ್ತು ಫ್ರೆಂಡ್ ಸರ್ಕಲ್ ಮುಳಿಹಿತ್ತು MFC. ಫ್ರೆಂಡ್ ಸರ್ಕಲ್ ಒಂದು ನಿಮಿಷ ಅಣ್ಣ ಒಂದು ಫೋಟೋ ದೇಪರೆ ಒಂಜಿ ಫೋಟೋಕ್ಕೂ ಅನುಕೂಲ ಆಪಿಲಕ್ಕೆ ಒಂಜಿ ಮಾತಿರ್ಲ ಆ ಕರಿನ ವರ್ಷದ ಸುರುತ್ತ ವರ್ಷದ ಪುತ್ತೂರ್ದ ಪಿಲಿಗೊಬ್ಬುದ ಕರಿನ ವರ್ಷದ ಪುತ್ತೂರ್ದ ಪಿಲಿಗೊಬ್ಬುದ ಸೀಸನ್ ಒಂಜೆತ್ತ ಚಾಂಪಿಯನ್ ಏರು ರಡ್ಡು ಸಾರತ್ತ ಮೂಜೆತ್ತ ಚಾಂಪಿಯನ್ ಏರು ರಡ್ಡು ಸಾರತ್ತ ನಾಲೆತ್ತ ಚಾಂಪಿಯನ್ ಏರು ಒಂದುವೇ ತಂಡ ಆ ತಂಡ ಒಂದು ಗೊತ್ತಾವಡ ಅವರ ಸಾಲಾದ ಕುಲ್ಲು ಹೊಡಕಲು ಎದುರು ತಗೊಳ್ಳು ದೆಪ್ಪು ಇರೋದು ಲೈಟ್ ಸಹಜ್ ಬಲ್ಲೆ ತುಂಬಲೆ ಸಹಜ್ ಎಸ್ ಮಾತಿರ್ಲ ಪೋಪನಂಚಿನ ಸಂದರ್ಭ ನಮ್ಮಡಿಪನಂಚಿನ ಫುಡ್ ಫೆಸ್ಟಿಡ್ ದಯ ಮಾಲ್ತದ ಒಂಜಾತ್ ಫುಡ್ಡಿನ ಟೇಸ್ಟ್ ಮಾಲ್ತದ ಫುಡ್ಡಿನ ಮಾತ ಸ್ವೀಕಾರ ಮಾಲ್ತ ಪೋಡ ಬಂದ ವಿನಂತಿನ ಮಾಲ್ತದಲ್ಲ ಫೈನಲಿ ಪಿಲಿಗೊಬ್ಬು ಸೀಸನ್ ರಡ್ಡೆತ ವಿನ್ನರ್ ಅನೌನ್ಸ್ ಆತನು ಸೊ ಕಂಗ್ರಾಚುಲೇಷನ್ಸ್ ಮಾತ ಟೀಮ್ಗಳ ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಮಾತ ಬಂಧುಗಳಿಗೆಲ್ಲ ಧನ್ಯವಾದ ಸಲ್ಲಿಸಿಕೆ ಮಾಲ್ತೊಂದು ಪೋಪನಂಚಿನ ಸಂದರ್ಭ ಐವ ಸ್ಟಾಲ್ ಉಲ್ಲ ನಮಗಿಷ್ಟ ಮತ್ತಿನಂಚಿನ ಸ್ಟಾಲ್ ಫುಡ್ ಟೇಸ್ಟ್ ಒಟ್ಟಿಗೆ ತೆರಳು ಬಂದ ವಿನಂತಿ ಮಾಡ್ತದಲ್ಲ
ನಿಮಿಷ ವರ ವೇಷಧಾರಿಲು ಮಾತ್ರ ಅವರ ವೇದಿಕೆ ಉಡುಪುಡು ಊರಿನ ಪೂರವರ ತಿರ್ತಿ ಜತ್ತದೆ ಮೂಜಿ ತಂಡದ ಪ್ರಥಮ ದ್ವಿತೀಯ ತೃತೀಯ ಬೈದಿನ ಮೂಜಿ ತಂಡದ ಮಾತ ವೇಷಧಾರಿಲು ಅವರ ವೇದಿಕೆ ಬರೋಡು ಮಾತ ವೇಷಧಾರಿಲು ಅವರ ವೇದಿಕೆ ಬಲೆ ವೇಷಧಾರಿಲು ಮಾತ್ರ ತಾಸೆದಕ್ಕಳು ಪಿರಾಡು ಅಂತಲೇ ಸಾಲ್ಡು ಅಂತಲೇ ಮೂಜಿ ತಂಡದ ವೇಷಡಿತ್ತಿನ ಪಿಲಿಕುಲು ಪೂರ ವೇದಿಕೆ ಬೇತ ತಂಡದ ಕುಲ್ಲ ವೇಷಡಿತ್ತಿನ ಪೂರ ವೇದಿಕೆ ಬರೋಲಿ ಬಲೆ MFC ಅವರ ವೇಷದಲ್ಲಿ ಅವರ ಸಾಲ್ಡು ಅಂತಲೇ ಅವರ ಬೇಗ ಬೇಗ ಒಂಜಿ ಸಾಲ್ಡು ಅವರ ಅಂತಲೇ ಬೇಗ ಬಲೆ MFC ವೇಷಧಾರಲು ಪೂರ 15 ಜನ ಇಂಚು ಮನೆ ನನ್ನ ಆಯ್ಕೆ ಆಶೀರ್ವಾದ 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka, 575013. Contact 0824-248-1048, 0824-248-1096. Website www.mvshettycolleges.edu.in.
ನನ್ನ ಆಯ್ಕೆ ಆಶೀರ್ವಾದ್. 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 ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ್. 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 ಆಶೀರ್ವಾದ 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 ಆಶೀರ್ವಾದ್. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ ಇದ್ ನನ್ ಬರ್ಡೇ ಗಿಫ್ಟ್. ಇದೆಲ್ಲಾ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಹ? ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka, 575013. Contact 0824 248 1048, 0824 248 1096. Website www.mvshettycolleges.edu.in. ನನ್ನ ಆಯ್ಕೆ ಆಶೀರ್ವಾದ್. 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 ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ್. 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 ಆಶೀರ್ವಾದ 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 ಆಶೀರ್ವಾದ್. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ ಇದ್ ನನ್ ಬರ್ಡೇ ಗಿಫ್ಟ್. ಇದೆಲ್ಲಾ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಹ? ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka, 575013. Contact 0824 248 1048, 0824 248 1096. Website www.mvshettycolleges.edu.in. ನನ್ನ ಆಯ್ಕೆ ಆಶೀರ್ವಾದ್. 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 ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ ಆಶೀರ್ವಾದ್. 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 ಆಶೀರ್ವಾದ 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 ಆಶೀರ್ವಾದ್. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ ಇದ್ ನನ್ ಬರ್ಡೇ ಗಿಫ್ಟ್. ಇದೆಲ್ಲಾ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಹ? ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ
ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka 575013. Contact 0824 248 1048, 0824 248 1096. Website www.mvshettycolleges.edu.in. ನನ್ನ ಆಯ್ಕೆ ಆಶೀರ್ವಾದ್. ಆಶೀರ್ವಾದ್. ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ ಆಶೀರ್ವಾದ. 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 ಆಶೀರ್ವಾದ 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 ಆಶೀರ್ವಾದ. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲಾ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. ಇಟ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty